ಹೆಲೋ ಯೂಟ್ಯೂಬ್ ಫ್ಯಾಮಿಲಿ, ನಮಸ್ತೆ. ಮಾತಗಲ್ಲ ಸೇಫ್ ಆದ ಹೆಲ್ದಿ ಆದ ಉಲ್ಲರ್ ಪಂದಿನ್ವೆ. ಸೊ ನಮ್ಮ ಇನಿ ಮಸ್ತ್ ಟೇಸ್ಟಿ ಆತಿನ ಈಸಿ ಆಯ್ನ ಗೋಬಿ ಮಂಚೂರಿ ಮಲ್ಪುಗ ಇತ್ತೆ ಮಾತಗಲೆಗ್ಲ ಗೊತ್ತಿತ್ಲಕ ನಮ್ಮ ಒಂತೆ ಟೈಮ್ ಆಂಡಲ ಏಪಾಗ ವೀಕ್ಲಿ ಒನ್ಸ್ ಆಂಡಲ ಪಿದೈ ತಿನ್ನೊಂದಿತ್ತಿಂಡ ಅಥವಾ ಏಪಣಲ ಶಾಪಿಂಗ್ ಪೋಯಿನದಾಗ ಪಿದೈ ಪೋಯಿನದಾಗ ತಿನ್ನೊಂದಿತ್ತಿನಗಲಿಗಿತ್ತು ದಾಲಲ ಎಂಕಲೆಗ್ ಆಪ್ಷನ್ ಇಜ್ಜಿ. ಸೊ ನಿಗಲಿ ಇಲ್ಲಡೆ ಈಸಿ ಆದ ಗೋಬಿ ಮಂಚೂರಿ ಮಲ್ತೊನಲ್ಲಿ ಮಸ್ತ್ ಟೇಸ್ಟಿ ಆಪುಂಡು. ಪ್ಲೀಸ್ ಟ್ರೈ ಕೊರ್ಲೆ. ಇತ್ತು ಈ ನಮ್ಮದು ಐಟಮ್ಸ್ ಬೋಡ್ ಬಂದು ತೂಕ. ಸೊ ಒಂಜಿ ಫುಲ್ ಬೆಳ್ಳುಳ್ಳಿ, ಒಂಜಿ ನೀರುಳ್ಳಿ, ಒಂಜಿ ಕಾಲಿಫ್ಲವರ್ ಫುಲ್ ದೆತ್ತೊಂದೆ ನಾನು ಬೊಕೊಂಜಿ ಐನು ಗ್ರೀನ್ ಚಿಲ್ಲಿ ದೆತ್ತೊಂದೆ. ಸೊ ಅವೇನು ಮಾಡ್ತವೆಲ್ಲ ಶೋಕ್ ಮಲ್ತದ್ದು ಲೈಟ್ ಆದ ಪೂರವೆಲ್ಲ ಕಿಂಜ ಮಲ್ತದ್ದು ಪೀಸ್ ಮಲ್ತೊಂಗ ಫುಲ್ ಪೀಸ್ ತಿಕ್ಕಣ ನಿಗಲಿಗೆ ಮಸ್ತ್ ಖಾರ ಆಪುಣು. ಸೊ ನಿಗಲ್ ರಫ್ ಆದ ಚಾಪ್ ಮಲ್ತೊಂಡಲ್ಲ ಆಪುಣು. ಯಾನಿತ್ತೆ ತೋಜ ಆಯ್ತು ನಿಗಲಿ ಇಂಚ ಕಟ್ ಮಲ್ತ ನೋಡಂದು ಅಂಚ ಕಟ್ ಮಲ್ತೊಳ್ಳೆ. ನೀರುಳ್ಳಿಲ್ಲ ಅಂಚನೆ ಕಿಂಜ ಮಲ್ತದ್ದು ಕಟ್ ಮಲ್ಪೊಡು. ಹುಷಾರಾದ ಕಟ್ ಮಲ್ತೊಂಡಾಗ ನಿಗಲಿಗೆ ಕಷ್ಟ ಅಂಡ ಇತ್ತೆ ಕಟ್ಟಿಂಗ್ ಮತ್ತು ಟೂಲ್ಸ್ ಮಸ್ತ್ ತಿಕ್ಕೊಂಡು ಅವೆಲ್ಲ ಯೂಸ್ ಮಾಡ್ತದೆ ನಿಗಲು ಕಟ್ ಮಲ್ತೊನಲ್ಲಿ. ನೆಕ್ಸ್ಟ್ ಬರ್ತದೆ ಬೆಳ್ಳುಳ್ಳಿಲ್ಲ ರಫ್ ಆದ ನಿಗಲು ಇಂಚ ಚಾಪ್ ಮಲ್ತು ನೋಡು. ಒಂದೇನು ಮಲ್ಪನಗ್ಲ ಅಂಚನೆ ಅಂತ ಕೇರ್ಫುಲ್ ಆದಿಪ್ಲೆ ಇಂಚ ಕೈ ಬುಡ್ದು ನಿಗಲು ಇಂಚ ನೈಫುಡು ಸ್ಲೋ ಅದು ಕಟ್ ಮಲ್ತೊಂಡಲ್ಲ ಅವು ಈಸಿ ಆದ ನಿಗಲಿಗೆ ರಫ್ ಆದ ಕಟ್ ಮಲ್ತೊನಲ್ಲಿ. ನೆಕ್ಸ್ಟ್ ಬರ್ತದೆ ಕಾಲಿಫ್ಲವರ್ನ ಯಾನ್ ಕಿಂಜ ಫ್ಲವರ್ ದಿತ್ತು ದೇಪಣ್ಣ ಮಲ್ಲ ಪಾಂಡ ಅವು ಟೇಸ್ಟ್ ಎಡ್ಡೆ ಆಪುಜಿ ಮಸಾಲ ಪೂರ ಐಕ್ ಒಯ್ತೊನ್ನಾಗ ಟೇಸ್ಟ್ ಎಡ್ಡೆ ಬರ್ಪುಜಿ ಬಂದು ಇಂಚ ಉದ್ದ ದಂಡಿ ಇತ್ತು ನಿಗಲು ಕಟ್ ಮಲ್ದೆತ್ತೊನಲ್ಲಿ ಪೂರ ಮಸ್ತ್ ಕಟ್ ಮಲ್ತೊನಡೆ. ಸೊ ನೆಕ್ಸ್ಟ್ ಬರ್ತದೆ ನಿಗಲು ಬೆಚ್ಚ ನೀರಿಗೆ ನಿಗಲು ಕಾಲಿಫ್ಲವರ್ ಪಾಡ್ದು ಒಂತೆ ಪೂರ್ತು ಬೇಪ ಉಡಾಪುಂಡೆ ಪಂಡ ಪೂರಗಲೆಗ್ಲ ಗೊತ್ತು ನೈಟ್ ಈನ ಪುರಿ ಕಲಿಪುವ ಬೊಕ್ಕ ಮಸ್ತ್ ಪೆಸ್ಟಿಸೈಡ್ಸ್ ಕೆಮಿಕಲ್ ಮಾತ ಪಾಡ್ದಿಪ್ಪೇರು. ಇಂಚ ನಿಗಲು ಒಂಜಿ ಅರ್ಧ ಚಮಚ ಮಂಜೊಲ್ಲ ಒಂಜಿ ಚಮಚ ಉಪ್ಪುಲ ಪಾಡ್ದು ಎಡ್ಡೆ ಮಲ್ತು ಬೇಪ ಉಂಡ ನಿಗಲೆಗ್ ಐಟಿತ್ತಿನ ಒಂದು ಪೂರ ಪುರಿ ಪೋಪುಂಡು ಬೊಕ್ಕ ನೀಟ್ ಕ್ಲೀನ್ ಆದಂತೆ ಬೇತಂಡಲ್ಲ ಎಡ್ಡೆ ಎಂಕಲೆ ಗೋಬಿ ಮಂಚೂರಿ ಮಲ್ತೊನ್ನಾಗ. ಸೊ ಅವೇನು ಬೇರೆಗೆ ಸೈಡ್ ದೀದು ಬಿಡ್ಲೆ ಅವು ಆಯ್ಬೊಕ್ಕ ಒಂಜಿ ಬೋಗುಣಿಡು ಅಥವಾ ನಿಗಲಿಗೆ ಕಲತೊನ್ನೊಡೊಂದೇನು ಐಕ್ ಬೋಡಾಪಿನ ಒಂಜಿ ಬಾಜನ ದೆತ್ತೊಂದು 3 ಸ್ಪೂನು ಮೈದಾ ದೆತ್ತೊಲ್ಲೆ. ಸೊ ಈಕ್ವಲ್ ಕ್ವಾಂಟಿಟಿ ಬರ್ತದೆ 3 ಸ್ಪೂನು ಕಾರ್ನ್ಫ್ಲವರ್ ದೆತ್ತೊಲ್ಲೆ. ನಮ್ಮ ಉಂದುಲು ಯೂಸ್ ಮಲ್ಪುರಿ ನಿಕ್ ಆರಾರೋಟ್ ಪೌಡರ್ ಯೂಸ್ ಮಲ್ಪುರಿ ಅವು ಹೆಲ್ದಿ ವರ್ಷನ್ ಆ್ಯಕ್ಚುಲಿ. ಆರಾರೋಟ್ ಪೌಡರ್ ಬೋಡಣ ನಿಗಲ್ ಮಾತ್ರ ಜಾಸ್ತಿ ದೆತ್ತು ನೋಡಾಪುಣು ಐತ ಬೈಂಡಿಂಗ್ ಕಾರ್ನ್ಫ್ಲವರ್ದಲ್ಲ ಕೈ ಪೂಜಿ. ಸೊ ಮೂಜಿತ್ತೇನೋ ಐನಾಜಿಗೆತ್ತು ನೋಡಾಪುಣು. ನೆಕ್ಸ್ಟ್ ಬರ್ತದೆ ಉಪ್ಪು ಏನೋ ಚೂರು ಪಾಡ್ದೆ ಏಪಂಡು ನೆಕ್ಸ್ಟು ಎಂಕಲ್ ಬೇಪನಾಗ ಉಪ್ಪು ಪಾಡ್ದೆ. ಸೊ ಐಕ್ ಬೋಡಾದ ಜಾಸ್ತಿ ಪಾಡ್ರಿಗೆ ಪೋಡೆ ಒಂಜಿ 1/4 ಚಮಚ ತಾತಿಯನ್ನ ಉಪ್ಪು ಪಾಡ್ದೆ. ನೆಕ್ಸ್ಟ್ ಬರ್ತದೆ ನೀರು ಆ್ಯಡ್ ಮಲ್ತೊನ್ಲೆ. ನೀರು ಹೊರಾನೆ ಪಾಡೋನಡೆ ಅವು ಮಸ್ತ್ ನೀರಾದ ಪೋವು ಯಾನ್ ಇಂಚ ನಿಗಲಿಗೆ ತೋಜುನದೈತೆ ಚೂರೆ ಪಾಡ್ದೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ನಿಗಲ್ ಫೋರ್ಕ್ ಸ್ಪೂನ್ ವೈಟ್ಲ ಮಿಕ್ಸ್ ಮಲ್ಪೊಲಿ ಕೈಟ್ಲ ಮಿಕ್ಸ್ ಮಲ್ಪೊಲಿ ಮಲ್ಲೆಜ್ಜಿ ಯಾನ್ ಮೂಲ ಎಗ್ ಬೀಟರ್ ಇತ್ತಂಡ. ಸೊ ಎಗ್ ಬೀಟರ್ಡ್ ತೋಜುನದ ಕನ್ಸಿಸ್ಟೆನ್ಸಿ ಆತಿ ನೀರು ಇಪ್ಪೋಡು ಮಸ್ತ್ ನೀರು ಪಾಡ್ರೆ ಪೋಡೆ. ಸೊ ಆತ್ ನೀರು ಮಲ್ತದು ನೆಕ್ಸ್ಟ್ ಮುಲ್ಪ ಒಂದು ಬೇಯ್ದನು ಒಂಜಿ ಕೊದಿ ಬತ್ತಿಕೊಳ್ಳೆ ಗೊತ್ತಾಪುಣತ. ಸೊ ಅವೆನ್ ಗೆತ್ತದು ಸೈಡ್ಗೆ ಚಪ್ಪೆ ಮಲ್ತೊಳ್ಳೆ ಇಜಿಟ ಕೈ ಪೊತ್ತು ಪೋವು ಚಪ್ಪೆ ಆಯಿ ಬೊಕ್ಕ ಉನೇನು ಈನ ಮೈದಾ ಬೊಕ್ಕ ಮಿಕ್ಸ್ಚರ್ ಕಾರ್ನ್ಫ್ಲವರ್ದು ಮಿಕ್ಸ್ಚರ್ ಮಲ್ತೊಂದರತ ಐಕ್ ಆ್ಯಡ್ ಮಲ್ಪಲೆ ಎಡ್ಡೆ ಮಲ್ತು ಕಲತು ನೋಡು ಒಂಜಿ 2-3 ನಿಮಿಷ ಜಾಸ್ತಿ ಅಂಡಲ್ಲ ಮಲ್ಲೆ ಇಜ್ಜವ. ಸೊ ಪ್ರಾಪರ್ ಅದು ಕಲತೊಲ್ಲೆ ನಿಗಲು ಅಟ್ಲೆ ಮಲ್ಪನಾಗ ಒಂಚೂರು ಪೇಷನ್ಸ್ ಅಟ್ಲೆ ಮಲ್ಪಿರಿಗೆ ಒಂಚೂರು ಪ್ರೀತಿನ ಮಲ್ತಂಡ ಮೋಕಿನ ಮಲ್ತಂಡ ಟೇಸ್ಟ್ ಎಲ್ಲ ಎಡ್ಡೆ ಬರ್ಕೊಂಡು ಒಂಜಿ ಸ್ಮಾಲ್ ಸಜೆಷನ್. ಸೊ ನೆಕ್ಸ್ಟ್ ಬರ್ತದೆ 1 ಸ್ಪೂನ್ ಮೈದಾ ಬೊಕ್ಕ 1 ಸ್ಪೂನ್ ಕಾರ್ನ್ಫ್ಲವರ್ ಕೂಡ ಪಾಡ್ಲವ ದೇಪಂಡ ಒಂದು ಬೈಂಡಿಂಗ್ ನಿಗಲಿಗೆ ಲಾಸ್ಟಿಗೆ ತಿನ್ನಂಗೆ ಗೊತ್ತಾಪುಣು ಇಂಚ ಆ್ಯಡ್ ಮಲ್ತನ ಮಸ್ತ್ ಎಡ್ಡೆ ಆಪುಣು ಟೇಸ್ಟ್ಲ ಇತ್ತೆ ಇಂಚ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ನಿಗಲಿಗೆ ಗೊತ್ತಾಪುಣ ಪೂರ ಐಕ್ಲ ಪತ್ತದುಂಡು ಐತ ಪೇಸ್ಟ್ ಏನ ಮಲ್ತೊಂದ ನಿಗಲ ಐತ ಬಂದಲ್ಲ ಕೆಪ್ಪುಣತ ಅವು ಪತ್ತದಿಪ್ಪುಣು. ನೆಕ್ಸ್ಟ್ ಒಂದು ಅವು ಸೈಡಿಗೆ ದೀದ್ಬಿಡ್ಲೆ ಅವು ರೆಡಿ ಉಂಡು ಅಂಕಲ್ನ ಇತ್ತೆ. ನೆಕ್ಸ್ಟ್ ಬರ್ತದು ಎಣ್ಣೆ ಬೆಚ್ಚ ಇದ್ದಿಲ್ಲ ಅವು ಮೀಡಿಯಮ್ ಫ್ಲೇಮ್ ದಿಲ್ಲ ಹೊರಾನೆ ದಿದ್ದು ಅವು ಹೈ ಐರಕ್ಕೆ ಬೆಲ್ಲೆ. ಸೊ ನೆಕ್ಸ್ಟ್ ಯಾನು ಒಂಜಿ ಪಾಡ್ತೀವಿ. ಸೊ ಹಿಂಗೆ ಗೊತ್ತಾಂಡ ಎಣ್ಣೆ ಕಾಯ್ದುಂಡು ಬಂದು ಇಂಚ ಬುಡ್ಪ ಪಾಡು ಹೊರಾನೆ ಪಾಡಡೆ ಇತ್ತು ಕೆಲವರು ಫಸ್ಟ್ ಟೈಮ್ ಮಲ್ತೊಂದು ಇಪ್ಪೇರು ತೊಡು ಜಾಸ್ತಿ ಆದಿಪ್ಪುಂಡು ತಿನ್ನೋಡು ಬಂದು ಟ್ರೈ ಕೊರ್ಪೇರು ಕೈನ ಪತ್ತೊಂಪೋದು ಎಣ್ಣೆಗೆ ಮುರ್ಕಾಯ್ರಿಗೆ ಪೋಡೆ ನಿಗಲಿಗೆ ಅಮ್ಮ ಚಿಕ್ಕಮ್ಮ ದೊಡ್ಡಮ್ಮ ಏರಂಡ ಇತ್ತು ನಾಗಲ್ಲಿ ಹೆಲ್ಪ್ ತಿತ್ತೊನ್ಲೆ ಬಿಡಂಡ ಇಂಚ ಬುಡ್ಪ ಪಾಡಲೆ ಒಟ್ಟಿಗೆ ಪಾಡಿನ ಅಂಟೊಂಬೋಡ ಐಕೆ ಎಂಕಲ್ನ ಬಾಜನ ಕಿಂಜ ಆಯ್ರಕ್ಕೆ ಪೋದು ಎಂಕಲು ರಡ್ ಬ್ಯಾಚ್ ನಿಗಲಿಲ್ಲ ಎಂಚೋಣ ಅಂಚ ಒಂತೆ ಟೈಮ್ ಜಾಸ್ತಿ ಇದೆ ತೊಗೊಂಡು ಹೊರನೆ ಪಾಡಿನ ಮಲ್ಲ ಅಗಲದ ಬೋಗೋಣಿ ಅಗಲದ ಬಾಜನ ಅಂಡ ನಿಗಲಿಗೆ ಈಸಿ ಬೇಗ
ಫ್ರೈ ಮಲ್ತದ ಹಾಪುಣು ಒಂದೊಂದು ಟೈಮ್ ಕನ್ಸ್ಯೂಮ್ ಹಾಪುಣು. ನೆಕ್ಸ್ಟ್ ಬರ್ತದೆ ಮುಂದೇನು ತೆತ್ತಿ ಒನ್ಲೆ ಯಾನ್ ಮುಲ್ಪ ಟಿಶ್ಯೂ ಯೂಸ್ ಮಲ್ದೆ ಆಂಡ ನಿಗಲ್ ಟಿಶ್ಯೂ ಯೂಸ್ ಮಲ್ಪಡ ಅವು ಮಸ್ತ್ ಪೇಪರ್ಗೆ ಅಂಟುಂಡು ಅಂಚೆರ್ಬೋದು ಡೈರೆಕ್ಟ್ ಅದು ಪ್ಲೇಟ್ಗಳ ಪಾಡುಲಿ ಪ್ರಾಬ್ಲಮ್ದಲ್ಲ ಇಜ್ಜಿ. ನೆಕ್ಸ್ಟ್ ಉಂದಾಯಿ ಬೊಕ್ಕ ಪೂರ ನಿಗಲ್ನ ರಡ್ ಬ್ಯಾಚ್ ಅಣ್ಣ ರಡ್ ಒಂಜಿ ಅವು ಆ ಹೊರತ ಫ್ರೈ ಆದಿಪ್ಪುಣತ. ನೆಕ್ಸ್ಟ್ ಒಂದು ಎಣ್ಣೆ ಫುಲ್ ಬೆಚ್ಚ ಆದಿಪ್ಪುಡು ಹೈ ಫ್ಲೇಮ್ ಹೊಡೆದಿದ್ದು ಒಂಜಿ 30 ಸೆಕೆಂಡಿಗೆ ಕುಡಾವೇನು ಸೆಕೆಂಡ್ ಬ್ಯಾಚ್ ಕುಡಾರ ಫ್ರೈ ಮಲ್ತ ನೋಡು. ಇಂಚ ಫಸ್ಟ್ ಟೈಮ್ ನಿಗಲಿಗೆ ಬ್ರೌನ್ ಬರೋಡಂದಿಜ್ಜಿ ಲೈಟ್ ಒಂಜಿ ನಿಮಿಷ ಇದ್ದೀನಿ ಅವು ಸೆಕೆಂಡ್ ಟೈಮ್ 30 ಸೆಕೆಂಡ್ ಇಲ್ಲೇ ಈ ಇತ್ತನಿಗಳಿಗೆ ತೋಜುಂದನತ್ತೆ ಇಂಚ ಬ್ರೌನ್ ಎಂಚ ಬೈದನು ಅಂಚ ನಿಗಲಿಗೆ ಬ್ರೌನ್ ಕಲರ್ ಬರೋಡು. ಸೊ ಉಂದಾಯಿ ಬೊಕ್ಕ ಪೂರ ಫ್ರೈ ಮಲ್ತದ ಸೈಡಿಗೆ ದಿಲ್ಲೆ ಓ ನಿಗಲ್ ಬಾಜು ನಡು ಗೋಬಿ ಮಂಚೂರಿ ಮಲ್ಪುರತ ಅವೆಂದಿ ಒಂದು ನೆಕ್ಕೊಂಜಿ 3-4 ಸ್ಪೂನು ಆಯಿಲ್ ಪಾಡ್ಲೆ. ಆಯಿಲ್ ಯಾನು ಓವು ಎಂಕಲ್ ಗೋಬಿ ಫ್ರೈ ಮಲ್ದಾತ ಅವೇ ಆಯಿಲನ್ನು ತೆತ್ತೊಂದೆ. ಸೊ ಒಂದು ಆಯಿಲ್ ಬೆಚ್ಚೆಪ್ಪುಂಡು ಆಲ್ರೆಡಿ ಐಕೆ ಕಟ್ ಮಲ್ದಿ ಒಂದಿನ ಬೆಳ್ಳುಳ್ಳಿ ಪಾಡ್ಲೆ ಒಂದು ದಾಲ ನಿಗಲ್ ಮಸ್ತ್ ಬ್ರೌನ್ ಆವು ಮೊಟ್ಟ ಮಲ್ಪೊಡಂದಾಲ ಇಜ್ಜಿ ಒಂಜಿ 30 ಸೆಕೆಂಡ್ ಇಂಚ ಕೈಯಾಡ ಒನ್ಲೆ ಒಂದು ಹದ ಲೈಟ್ ಫ್ರೈ ಆನಂದು ಗೊತ್ತಾಯಿ ಬೊಕ್ಕ ಐಕ್ ಕಟ್ ಮಲ್ದಿತ್ತಿನ ಕಾಯಿ ಮುಂಚಿ ಪಾಡ್ಲೆ ಕಾಯಿ ಮುಂಚಿ ಲಂಚನೆ ದಾಲ ಬ್ರೌನ್ ಆವಡಂದಿಜ್ಜಿ ಆಮೇಲೆ ಲೈಟಡ್ ಇಂಚ 2-3 ಸಲ ಕೈ ಆಡಲೆ ಐಕ್ ಬೊಕ್ಕ ನೀರುಳ್ಳಿನ ಕಟ್ ಮಲ್ದಿ ಒಂದರತ್ತ ಅವೆಲ್ಲ ಪಾಡ್ಲೆ ನಿಗಲಿಗೆ ನೀರುಳ್ಳಿ ಕೆಲವರಿಗೆ ಇಷ್ಟ ಇಪ್ಪುಂಡು ಜಾಸ್ತಿ ಬೋಡ್ಪುಂಡು ಒಂಜರೆ ರಡ್ಡು ನೀರುಳ್ಳಿ ಪಾಡಲಿ ನಿಗಲ್ನ ಆಪ್ಷನ್ ಇಂಕ್ಲು ಒಂಜಿ ಪಾಡ್ದಾವು ಇಜ್ಜಿರ ಒಂಥರ ಸೀಪೆ ಜಾಸ್ತಿ ಹಾಪುಂಡು ಒಂಜಿ ಆವಣು ಒಂಜಿ ಮೀಡಿಯಮ್ ಕಾಲಿಫ್ಲವರ್ಗೆ ಒಂಜಿ ಆವಣು. ನೆಕ್ಸ್ಟ್ ಬರ್ತದೆ ಸೋಯಾ ಸಾಸ್ ಬರ್ತದೆ ನಾನು 2 ಸ್ಪೂನ್ ಪಾಡ್ದ ಇಂಕ್ಲು ನಿಗಲಿಗೆ ಆಕ್ಸೆಸ್ ಇಜ್ಜಿ ಇತ್ತೆ ಮಾತ ಇತ್ತೆ ಹಳ್ಳಿ ಮಾತ ಮಲ್ಪುನಗಲಿಗ್ಲ ಅಂಗಡಿಗೆ ಹೋದು ಸೋಯಾ ಸಾಸ್ ಕಿಂಜ ಪ್ಯಾಕೆಟ್ ಒಂಜಿ 20 ರೂಪೀಸ್ 30 ರೂಪಾಯಿದ ಮತ್ತು ತಿಕ್ಕೊಂಡು ಅವೇನು ಯೂಸ್ ಮಲ್ಪಲೆ. ನೆಕ್ಸ್ಟ್ ಬರ್ತದೆ ರೆಡ್ ಚಿಲ್ಲಿ ಸಾಸು ಒಂದುಲ್ಲ ರೆಡಿಮೇಡ್ ತಿಕ್ಕೊಂಡು ಬಟ್ ಎಂಕಲ್ಡ ರೆಡಿಮೇಡ್ ಇತ್ತಿಜ್ ಬೊಕ್ಕ ಯಾನೊಂದು ಟ್ರೈ ಮಲ್ದಿತ್ತೆ ಇಲ್ಲಡೆ ಮಲ್ತೀನಿ ನಾನೊಂದೇನು ಉಂದೆತ ಲಿಂಕ್ ಏನು ಐ ಕಾರ್ಡ್ ಕೊರ್ದಿಪ್ಪೆ ಇಜಿರ ನಿಗಲ್ ಪ್ಲೇ ಲಿಸ್ಟಿಗೆ ಪೋತುಂಡಲ್ಲ ನಿಗಲಿಗೆ ತಿಕ್ಕೊಂಡು ಒಂದು ಮಾತ್ರ ಇಲ್ಲಾಡ್ ಮಲ್ತಿನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೊಕ್ಕ ಈಸಿಲ್ಲ ಉಂಡು ಮಸ್ತ್ ನಿಗ್ಲವರ ತೂಲೆ. ನೆಕ್ಸ್ಟ್ ಒಂದು 2 ಸ್ಪೂನ್ ಪಾಡ್ದೆ. ನೆಕ್ಸ್ಟ್ ಕೆಚಪ್ ಅವು ಯಾನು 1 ಸ್ಪೂನ್ ಪಾಡ್ದೆ ದೇಪಂಡ ಯಾನು ಆಲ್ರೆಡಿ ರೆಡ್ ಚಿಲ್ಲಿ ಸಾಸ್ಗೆ ಕೆಚಪ್ ಪಾಡ್ದಿತ್ತೆ ಅಂಚೈರೆಗೆ ಹೋದು ಇಜಿರ ನಿಗಲ್ ರೆಡಿಮೇಡ್ ರೆಡ್ ಚಿಲ್ಲಿ ಸಾಸ್ ಅಂಡ 2 ಸ್ಪೂನ್ ಕೆಚಪ್ ಪಾಡೋಡಾಪುಣು. ಸೊ ಒಂದು ಆ್ಯಡ್ ಮಲ್ತಿ ಬೊಕ್ಕ ಕರೆಕ್ಟ್ ಅದು ಪೂರ ಮಸಾಲ ಮಿಕ್ಸ್ ಹಾಪಿಲಕ ಶೋಕ್ ಮಲ್ತದು ನೀಟದು ಕೈ ಆಡೋನ್ಲೆ ಒಂದು ಮಸಾಲ ಬತ್ತದು ಮಸ್ತ್ ಇಂಪಾರ್ಟೆಂಟ್ ಇಸೆವರ ನಿಗಲ್ ಒಂದು ಮಸಾಲ ರೆಡಿ ಆಯ್ಬೊಕ್ಕ ನೆಕ್ ಸ್ಲರ್ರಿ ರೆಡಿ ಮಲ್ತು ನೋಡು. ನೆಕ್ಸ್ಟ್ ಒಂದಕ್ಕೆ ಒಂಜಿ ಫುಲ್ ಸ್ಪೂನ್ ಮಲ್ಲ ಸ್ಪೂನ್ದಾತು ಕಾರ್ನ್ಫ್ಲೋರ್ ದೆತ್ತೊಂದು ಐಕೊಂತೆ ನೀರು ಪಾಡ್ದು ಕರೆಕ್ಟ್ ಗಂಟು ಮತ್ತು ಇಪ್ಪನ್ಲಕ ಕರೆಕ್ಟ್ ಅದು ಕಲಡ ಒಂದು ಪಾಡ್ಲೆ. ಕೆಲವರಿಗೆ ನೀರು ಗೋಬಿ ಒಡ್ಚಿ ಡ್ರೈ ಗೋಬಿಲಕ ಅವಡ್ಪಂಡ ಈತೆ ಪಾಡ್ಲೆ ನೆಕ್ಸ್ಟ್ ಕೂಡ ನೀರು ಆ್ಯಡ್ ಮಲ್ಪೆರೆ ಪೋಡೆ ಇಜ್ಜಿ ಎಂಕಲೆ ವಾಟ್ರಿ ಎಂಕಲೆಗೆ ಲೈಟ್ ಮಸ್ತ್ ಗಟ್ಟಿಲ ಇಷ್ಟ ಹಾಕೋಜಿ ಅಂಚೆ ಇರ್ಬೋದು ಕೂಡ ಒಂಜಿ 1/4 ಕಪ್ಪು ಅದು ನೀರಿಗೆ ತಂದು ಕೂಡ ಆ್ಯಡ್ ಮಲ್ದೆ ನಾವು ಕಪ್ಪುಡ್ಗೆ ತಂದು ಈತೆ ಶೋಕ್ ಮಲ್ತದು ಮಾತವೆಲ್ಲ ಮಿಕ್ಸ್ ಮಲ್ತೊನ್ನೆ. ಉಂದಾಯಿ ಬೊಕ್ಕ ನಿಗ್ಲು ಉಪ್ಪು ತಗೊಂಡೆತ್ತ ದೇಕ್ ಪಂಡ ಯಾನು ರೆಡ್ ಚಿಲ್ಲಿ ಸಾಸ್ ಉಪ್ಪು ಪಾಡ್ದೆ ಅವು ಉಪ್ಪು ಬೊಕ್ಕ ಸೋಯಾ ಸಾಸ್ ಆಲ್ರೆಡಿ ಉಪ್ಪು ಇಪ್ಪುನು ಸೊ ಎಂಕ್ ಲೈಟ್ ಚಪ್ಪೆ ಅಂದಾಂಡ ಅಂಚೆ ಇರ್ಬೋದು ಒಂಜಿ 1/4 ಸ್ಪೂನ್ ಅದು ಉಪ್ಪು ಪಾಡ್ದೆ ನಿಗಲು ಉಪ್ಪು ತೂದು ಪಾಡೋನ್ಲೆ. ರೆಡಿಮೇಡ್ ಚಿಲ್ಲಿ ಸಾಸ್ ಯೂಸ್ ಮಾಡಿದ್ರೆ ನಿಗಲು ಉಪ್ಪು ಚೂರು ಜಾಸ್ತಿ ಪಾಡೋಡು ಹಾಕೊಂಡು ಇತ್ತು. ನೆಕ್ಸ್ಟ್ ಪೂರ ಆಯ್ ಬೊಕ್ಕ ಫ್ರೈ ಮಲ್ತಿದ್ದಿನ ಗೋಬಿನ ಆ್ಯಡ್ ಮಲ್ಪ್ಲೆ ಒಂದು ಗೋಬಿ ಆ್ಯಡ್ ಮಲ್ತಿ ಬೊಕ್ಕ ಒಟ್ರಾಶಿ ಕಲಡವರೆ ಪೋಡೆ ಅವು ಕೈ ಪುದಲಕ್ಕ ಸ್ಲೋ ಅದು ಕೈ ತಿರ್ಗವನ್ಲೆ ಪೂರ ಐಕ್ಲ ಲಾಯ್ಕ್ ಮಸಾಲ ಅಂಟದಿಪ್ಪೋಡು ಈತ್ ಮಲ್ತದು ಬುಡಿಯರ್ಡ ನಿಗಲ್ನ ಫಸ್ಟ್ ಕ್ಲಾಸ್ ಔಟ್ ಸೈಡ್ ನಿಗಲ್ ಸ್ಟ್ರೀಟ್ ತಿನ್ಯ ಹೋಟೆಲ್ ತಿನ್ಯ ಅವೇರ್ದ್ಲ ಮಸ್ತ್ ಎಡ್ಡೆ ಹಾಕೊಂಡು ಟ್ರೈ ಕೊರ್ದು ಹೆಂಗೆ ಪನ್ಲೆ ಬೆಸ್ಟ್ ಟೇಸ್ಟ್ ಬರ್ಪುಂಡು ಆರಾಮ್ಸೆ ಮಲ್ತೊನ್ಲೆ. ನಿಗಲಿಗೊಂದು ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ನಿಗಲ್ನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿದೊಟ್ಟಿಗೂ ಶೇರ್ ಮಲ್ತೊನ್ಲೆ. ಬೇತೆ ನಿಗಲಿಗೆ ನನ್ನೆಲ್ಲ ರೆಸಿಪಿ ಬೋರ್ಡು ತೂವೋಡು ಪಂದಂಡ ಕಮೆಂಟ್ ಸೆಕ್ಷನ್ ಪನ್ಲೆ ತೂಲೆ ಸೂಪರ್ ಯಮ್ಮಿ ತೋಜುಂದುಂಡದ ಸತ್ಯ ಪನ್ಪೆ ಟೇಸ್ಟ್ ಎಲ್ಲ ಮಸ್ತ್ ಆಸಮ್ ಟೇಸ್ಟ್ ಬೈದುಂಡು ನಿಗಲಿಗೆ ಬೋರ್ಡಾಯಿನ ಸಾಸ್ ತೊಟ್ಟು ಅಂಚನೆಲ್ಲ ತಿನ್ನೋಲಿ ಇಂಕಲ್ ಆಲ್ರೆಡಿ ಸಾಸ್ ಪಾಡ್ದದ ಸೊ ಅಂಚನೆಲ್ಲ ತಿನ್ನೋಲಿ ನೋ ಪ್ರಾಬ್ಲಮ್. ಮಸ್ತ್ ಥ್ಯಾಂಕ್ಸ್ ಪೂರಗಳಿಗೆಲ್ಲ ವಿಡಿಯೋ ವಾಚ್ ಮಾಡಿದ್ನಕ್ಕೆ. ಟೇಕ್ ಕೇರ್ ಬಾಯ್ ಬಾಯ್.